ತುಳುನಾಡದ ಕಟ್ಟುಕಟ್ಟಡೆ ತುಳುವಪ್ಪಿನ ಜನ್ಮಭೂಮಿಡ ಆಪನಂಚಿನ ಎಡ್ಡೆ ಕಜ್ಜೋಳು ಈ ಮಹಾನಗರದ ಮಹಾರಥಿಕಲ್ನ ಉಡಲ್ಡು ಒರಿಯುಲೆಕಂದ ಕಜ್ಜ ಮಲ್ಪುವ ತುಳುವಪ್ಪೆಗೆ ನ್ಯಾಯ ಕೊರ್ಪುನವಲು ಶ್ರೀರಂಗ ಸಂಗಮ ಬಾರಿ ಮಲ್ಲ ಬೇಲೆ ಮಲ್ಪೋಡು ಮೂಜಿ ಜನ ಎಂಕಲ್ನ ಅನುಭವನು ಅತ್ತಂದೆ ಹಿರಿಯಕ್ಕಲ್ನ ಅನುಭವನು ಮಾತ್ರ ಸೇರಿಸಾದು ಮೂಲು ತುಳುನು ಮೇಳೈಸಾವ ನಮ್ಮ ಅಪ್ಪೆಗೆ ವಿಶೇಷವಾದ ಸ್ಥಾನಮಾನವನ್ನು ಕಲ್ಪಿಸಾವ. ನಮಸ್ಕಾರ, ನಾನು ಅಶೋಕ್ ಪಕ್ಕಡೆ 1990 ಇಸವಿ ಬಾರಿ ಅನಿರೀಕ್ಷಿತವಾದ ನಾನು ಬೊಂಬೈಗೆ ಬರ್ತೇನೆ. ಸಾಮಾನ್ಯವಾದ ತುಳುನಾಡದ ಬೊಂಬೈ ಬತ್ನಾಕಲ್ಲ ಪಿರೋಡು ಒಂದು ಕತೆ ಇಪ್ಪು ಇಲ್ಲಲ್ಲಿ ಕಷ್ಟ ಇತ್ತೇನೆ, ಮಸ್ತ್ ಜೋಕುಲು ಇತ್ತೇನೆ. ದಿನದೆಪ್ಪರ ಬಂಗಾಯಿನ ಪುರ್ತುಡು ಅಪ್ಪೆಮ್ಮೆ ಬೊಂಬೈ ಕಡಪುರಿಯದು ಎನ್ನಂಚತ್ ವಿದ್ಯಾಭ್ಯಾಸ ಮಾತ ಆತಂಡೆ. ಮೂಡುಬಿದಿರೆದ ಧವಳಾ ಕಾಲೇಜಿಡು 1987 ಎನ್ನ ಗ್ರಾಜುಯೇಷನ್ ಆಡಿ ಹೇಳ್ಬೇಕ 95 ವರ್ಷ ಬಾರಿ ಎಲ್ಲೇ ಪ್ರಯಾಣ 24 ವರ್ಷಕ್ಕೆ ಮದುವೆ ಆಡಿ ಹೇಳ್ಬೇಕ ಒಂದು ಬಾಲೆ ಆಡಿ ಯಾನು ಊರುಡು ಸೆಟ್ಲ್ ಇತ್ತೆ. ಎಂಗಳ ಮಾಮದ ಪದವು ಮಂಡಲ ಪಂಚಾಯತ್ ಯಾನು ಕ್ಲರಿಕಲ್ ಹುದ್ದೆ ಇತ್ತೆ. ಹಿಂಗೆ 8 ವರ್ಷ ಎಕ್ಸ್ಪೀರಿಯನ್ಸ್ ಆದಿತ್ತು. ಅಚಾನಕ್ ಹೊರ ಬೊಂಬೈಗೆ ಬರ್ತಾನೆ ಅಪಗದ ಇಲ್ಲದ ಎಲ್ಲ ಬದಲಾವಣೆ ಬೊಂಬಾಡು ಅಂತೂ ಲೆಕ್ಕ ಮಾಡ್ತಾನೆ. ಎಂಗಳೊಂದು ದುರ್ಘಟನೆ ನಡೆದುಕೊಂಡು ಅಪಗ ಎನ್ನ ಸಹೋದರಿಗೆ ಇಲ್ಲಲ್ಲ ಉಂತೋಡು ಯಾನು ಬೊಂಬೈಗೆ ಬತ್ತೆ ಬೊಂಬಾಡು ಉಂತುಗ ಅಂದ ಎನ್ನ ಅಣ್ಣನ ಹೋಟೆಲ್ ಇತ್ತೇನೆ ಎಂಕ ಬಾರಿ ಯಾನು ಸಂತೋಷಡು ಬಂದ್ಪೇನೆ. ಮಾತೇರು ಹೋಟೆಲ್ಗೆ ಬರ್ತದೆ ಗ್ಲಾಸ್ ತೆಕ್ಕದು ಹೋಟೆಲ್ ದಾದಂತ ಪರಿಚಯ ಮಾಡ್ತಾರೆ. ಯಾನು ನೇರ ಬರ್ತದೆ ಗಲ್ಲೆಗೂ ಕುಲ್ಲು ಹೋಟೆಲ್ ದಾದಂತ ಪರಿಚಯ ಮಾಡ್ತಾರೆ. ಎನ್ನ ಸಹೋದರನ ಹೋಟೆಲ್ ಬರ್ತೀನಿ. ಪ್ರಾಯಶಃ ಬೊಂಬೈಡೆ ಹಿಂಗೆ ಕಷ್ಟದ ದಿನಕ್ಕೂ ಗೊತ್ತೀಚಿ ಹಿಂಗೆ ಲಂಚ್ ಹೋಗ್ತೇನೆ ಬಕ್ಕ ಬಾರ್ ರೆಸ್ಟೋರೆಂಟ್ ಆಡ ಈ ಕಲೆತ್ತ ಬಗ್ಗೆ ಒಲವು ಹೆಂಗೆ ಶಾಲಾ ಜೀವನ ಕಾಲೇಜ್ ಜೀವನ ಇರ್ತೇನೆ. ನಾನು ಕಾಲೇಜ್ ಮುಗಿಬೇಕಲ್ಲ ಈ ಒಂಜಿ ನೆತ್ತೆರಡಿಗೆನ್ನ ಹುರುಪು ಇತ್ತೇನೆ. ಕಲೆಕ್ಕೆ ಬಾರಿ ಮಲ್ಲ ಬೆಲೆ ಕೊಡ್ಪೇನೆ. ಅಯ್ಯ ಮುಂಬೈ ಬತ್ತು ಹೋಟೆಲ್ ಒಂದು 2-3 ವರ್ಷ ಕೊನಾಗ ಏನವ್ರಿಗೆ ಗೆಳೆಯ ಇರ್ತೇನೆ ಸುರೇಶ್ ಶೆಟ್ರ್ ಆರೆ ನಂದಡಿಕೆ ಮನೋಹರ್ ಶೆಟ್ರನ ಗೆಳೆಯ ನಡಪಂಡ್ರಿ ಎಂಗ್ರೋರಿ ಗೆಳೆಯಲ್ಲಿ ನೆತ್ತ ಬಗ್ಗೆ ಜ್ಞಾನ ಉಂಡು ಬೊಕ್ಕಾರೆ ಲೇಖಕ್ಕೆ ಎಡ್ಡೆ ಪಾತೆರುವೇರು ಮಾತು ಪಂಡೇರು ಬೊಕ್ಕ ಮನೋಹರ್ ನಂದಡಿಕರ್ ಹೋಟೆಲ್ ಬರ್ತೇನೆ. ಆ ನಿಡ್ದು ಎನ್ನ ಜೀವನ ಒಂಜಿ ಪರಿವರ್ತನೆ ಬನ್ನಗ ತಡಾಡು ಬನ್ನ ನಾಟಕಕ್ಕೂ ಏನನ್ನು ಪರಿಚಯಿಸ್ಯಾರ. ಪ್ರಾಯಶಃ ಕಲಾ ಜೀವನದ ಪ್ರಥಮ ಹೆಜ್ಜೆ ನಂದಡಿಕೆ ಮನೋಹರ್ ಶೆಟ್ರನ ಮುಖಾಂತರ ಎನ್ನ ಗೆಳೆಯ ಸುರೇಶ್ ಶೆಟ್ರನ ಮೂಲಕ ಬರ್ತೇನೆ. ಅನಿ ರಂಗ ಪ್ರವೇಶ ನಾರಾಯಣ ಶೆಟ್ಟಿ ನಂದಡಿಕೆ ಅಂತ ನಿರ್ದೇಶನ ಮಾಡ್ತೇನೆ. ಅಲ್ಪಡ್ದು ಬೊಕ್ಕ ಕಲಾ ಜೀವನ ಮೆಲ್ಲ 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 ಪ್ರಾರಂಭ ಆಂಡು ಒಂತೆ ವರ್ಷದ ಬೊಕ್ಕ ಎಂಕ ಮುಂಬೈದ ನಿರೂಪಣೆ ತೂನಾಗ ಎಂಕ ಒಂದಿತ್ತೇನೆ. ನಾನು ಊರುಡು ನಿರೂಪಣೆ ಮಾಡ್ತೊಂದಿತ್ತೆ ಕೊಂಚ ಹೊಸ ರೂಪ ಕೊರಲಿಯಿಂದ ಆ ಒಂದಿತ್ತೇನೆ. ಸಾಹಿತ್ಯಿಕವಾದ ಎರಡನೇತ್ತ ನಂಚಿನ ಆ ಒಂಜಿ ಕಲೆಕ್ ಎಂಬ ಟ್ವಿಸ್ಟ್ ತಿಕ್ಕಡೆ ನಾರಾಯಣ ಶೆಟ್ರನ ಬೊಜ್ಜ ನಾಟಕದ 10ನೇ ಪ್ರಯೋಗವು ನಾನು ಒತ್ತಾಯೋಡು ಕೇಂಡೆ ಎಂಬರ ನಿರೂಪಣೆ ಮಲ್ಪರ ಅವಕಾಶ ಕೊರೋಡು ಬಂಗೊಂಡು ಪಕ್ಕಡರೆ ಅವು ಊರುಡು ಮಲ್ತನೆ ಕತ್ತು ಬೊಂಬೈದ ಜನ ಏನು ಒಪ್ಪೋಡು ಒಂದು ಬಂಡೇರೆ. ನಾನು ಒಂದು ತಯಾರಿದೊಟ್ಟಿಗೂ ಬೊಂಬೈಗೋಸ್ಕರ ನಿರೂಪಣೆ ಮಾಡ್ತೇನೆ. ಪ್ರಥಮ ಪ್ರಯೋಗ ಸರಸ್ವತಿ ಮಾತನ ಕೃಪಾಶೀರ್ವಾದಗಳು ಭಾರಿ ಯಶಸ್ವಿಯಾದ ನಡತ್ತೇನೆ. ಆನಿದ ಪಕ್ಕ ಈ ರಂಗದ ಪರಿಚಯ ಎಲ್ಲ ಹೆಂಗೆ ಕಾಣ ಅಂಚ ಎನ್ನ ಕಲಾ ಜೀವನ ಮುಂಬೈದ ಜೀವನ ದುಂಬು ಎನ್ನ ಅಮ್ಮನ ಆಶೀರ್ವಾದ ನೆಕ್ ಮಾತ ಕಾರಣ ಅಂದು ನಾನು ಎನ್ನುವೆ. ಊರುಡ್ದು ಬಂದಾಗ ಮನಸ್ಸಡೆ ಸಾಮಾನ್ಯವಾದ ಮಾತರೆಗಳೊಂಜಿ ಆಕಾಂಕ್ಷೆ ಒಪ್ಪೋಡು ಮುಂಬೈ ಮಹಾನಗರದ ಮಹಾಜನತೆಡು ನಮ್ಮ ಎಂಚ ನಡಪೋಲಿ ಅವಳು ಎಂಚ ಪುದರ್ ಮಲ್ಪೋಲಿ ಅಂತ ಬಂದು ಒರಿ ಸಾಧಕಾಗ ಆನ ಮನಸ್ದ ಜೋಳಿಗೆಡು ಅವು ಪ್ರಶ್ನಾರ್ಥಕವಾದ ಉಪ್ಪು ಅಂಚೆ ಎಂಕಲ ಇತ್ತು. ಯಾನ ಕಾಲೇಜ್ ಜೀವನ ಮುಗಿಪನಾಗ ಎಂಕ ಹವ್ಯಾಸ ನಾಟಕಗಳು ಮಲ್ಪುನು, ಯಕ್ಷಗಾನ ಪಾತ್ರ ಮಲ್ಪುನು, ನಿರೂಪಣೆ ಮಲ್ಪುನು, ಭಾಷಣ ಮಲ್ಪುನು. ಯಾನು BCom ಪದವಿದರೆ ಅಪಗಲ ಎಂಕಲ್ಲ ಕಾಲೇಜ್ ಮಟ್ಟದ ಕಾಂಪಿಟೇಷನ್ ಇತ್ತಂದ ಕಾಲೇಜಿನ ಪ್ರಾತಿನಿಧ್ಯತೆ ಇತ್ತನು ಬಹುಮಾನ ಬರ್ಪೇದನು. ಅಂಚ ಉಗುಳಿ ರೋಗ ಬೊಗಳಿ ರಾಗ ಪನ್ನ ಗಾದೆದಲ್ಕ ಮೆಲ್ಲ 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 ಒಂದು ಪರ್ತೆ ಆಡಿ ಎನ್ನ ಪಾತೆರದ ಪರು ಮುಂಬೈಗೆ ಬರ್ತಾನೆ. ನಿರೂಪಣೆ ಎಂಬೊಂಜಿ ಹವ್ಯಾಸ ಬೊಕ್ಕ ಭಾರಿ ಇಷ್ಟವಾಯಿನಂಚಿನ ಒಂಜಿ ಕಾರ್ಯ. ಯಾನು
ಬಾಕಿದ ಎನ್ನ ಕಿರಿಯ ನಿರೂಪಕರಿಗೆಲ್ಲ ಒಂಜಿ ಕಿವಿ ಮಾತು ಪರೋಡು ಎಂಕು ಗೊತ್ತುಂಡು ಪಂಡದು ವೇದಿಕೆಡೆ ಏಪಲ ಪ್ರಾರಂಭ ಮಲ್ಪರೆ ಬನ್ನಿ ಯಾನು ನಿರೂಪಣೆಡ್ ಒಂಜನೇ ಕ್ಲಾಸ್ ಗೆರೆತ್ತು ಮಲ್ಪೋಡು ರಡ್ನೆ ಸಂಪೂರ್ಣ ಪೂರ್ವ ತಯಾರಿ ಪೋಡು ಇನಿ ಯಾನು ಏರ್ನ ಬಗ್ಗೆ ಎಂಚಿನ ಪಾತೆರು ದಾದ ಪಂಡ ಸಭೆ ಕೆರೆಗೆಡ್ಡಾವು ಮತ್ತೇಳು ಒಂಜಿ ಎಲ್ಲಿಯ ನಗು ಬುಗ್ಗೆ ಆಪನಂಚಿನ ಹಾಸ್ಯ ಚಟಾಕಿನ ಸಾಂದರ್ಭಿಕವಾದ ಎಂಚ ಪ್ರಯೋಗ ಮಲ್ಪಲಿ ಕೊಂಚ ಎಲ್ಲಿಯ ಇಲ್ಲಲ್ಲಿ ಹೋಮ್ವರ್ಕ್ ಮಲ್ಪೋಡೆ ಆಪೋಡು ಅವು ನಿಶ್ಚಯದ ಕಾರ್ಯಕ್ರಮದ ಪಾತ್ರ ನಗರಂಚಿನ ತುಳುನಾಡದ ಕಟ್ಟುಕಟ್ಟಳದ ಬಗ್ಗೆ ಗೊತ್ತಿಗಿಂದ ತೆರೆಯೊಂದು ಓಲ್ಲ ಎದುರ್ದ ಬ್ರೇಲ್ ತೋಪಾವ ಲೆಕ್ಕ ಪಾತೆರಿಯರ ಬಲ್ಲಿ ದೇನಗ ದಾದ ಸಂಪ್ರದಾಯ ನಡತು ಬರ್ಪುಡು ಅಂಚೆನೇ ಮಲ್ಪೋಡು ಅವು ಉತ್ತರ ಕ್ರಿಯೆ ಆವಡು ಸೀಮಂತ ಕಾರ್ಯಕ್ರಮ ಆವಡು ನಿಶ್ಚಯ ಆವಡು ಒವ್ವೇ ಸಾಂಪ್ರದಾಯಿಕ ಆಚರಣೆ ಒವ್ವೇ ಆವಡು ನಮ್ಮ ಒಂಜಿ ಪೂರ್ವ ತಯಾರಿ ದೊಡ್ಡ ಮಾತ್ರ ಪೊರ್ಲಾಪುಡು ನನ್ನ ನಾಟಕ ಯಾನು ಬನ್ನಗ ತಡ ಅಂಡು ಮುಂಬೈದ ರಂಗಭೂಮಿಡು ಮೋನೆಗೆ ಬಣ್ಣ ಪಾಡ್ನಿ ಆ ಯಶಸ್ವಿ ಎಂಕ್ ಬೇತೆ ಬೇತೆ ನಾಟಕಕ್ಕೆ ಅವಕಾಶ ಕೊರ್ನು ಜಗದೀಶ್ ಶೆಟ್ಟಿ ಕೆಂಚನಿಕೆರೆ ಒಂಜಿ ಕನ್ನಡ ನಾಟಕಡು ಅವಕಾಶ ಕೊರಿಯರು ಯಾರಿಗೂ ಹೇಳಲು ಬೇಡ ಅಂದು ಎಡ್ಡೆ ಪಾತ್ರ ಇತ್ತು ನಾವು ಎರಡ ಎಡ್ಡೆ ಕನ್ನಡ ಇತ್ತಿನ ಬಳಕೆ ಹಿಡ್ದಾತ್ರ ಅವು ಸ್ಪಷ್ಟತೆ ಬರ್ತಾನೆ ಅಲ್ಪದ ಬಕ್ಕ ಕನ್ನಡ ತುಳು ನಾಟಕ ಆಜನೇ ಕ್ಲಾಸ್ ಉಪ್ಪನಾಗ ದ ಡೆತ್ ಆಫ್ ಎ ಡಾಂಕಿ ಬಂದೊಂದು ಇಂಗ್ಲೀಷ್ ಡ್ರಾಮಾ ಅಂತೈತೆ ಅಪ್ಪಾಗ ಕ್ಲಾಸ್ ಭಾರಿ ಹುಷಾರಿ ಯಾನು ಇಂಗ್ಲೀಷ್ ಹೇಳಿ ಅಂಚಾಗೆಲ್ಲ ಶಾಂತಿರಾಜ್ ಶೆಟ್ಟಿ ಅಂದವ್ರಿ ಮಾಸ್ಟರ್ ಇರ್ತಾರೆ ಅಪ್ಪಾಗ ಅವಕಾಶ ಕೊಡ್ತಿರ್ತಾರೆ ಜಾರ್ಜ್ ಫರ್ನಾಂಡಿಸ್ ಪಾತ್ರ ಮಾಡ್ತಿರ್ತೆ ಅಲ್ಲಿ ಪಡೆದಕ್ಕ ಮುಂಬೈಡ್ ಬೇತೆ ಬೇತೆ ನಿರ್ದೇಶಕರನ್ನ ಕೈತಿರುತ್ತೆ ನಾಟಕ ಮಾಡ್ತಾನೆ ಮೂಲತ ಕಲಾ ಜಗತ್ತು ಖ್ಯಾತಿದ ವಿಜಯಕುಮಾರ್ ಶೆಟ್ಟರ್ನ ಈ ಬಾಲ ನಮ್ಮ ಬಂದ ತುಳು ನಾಟಕ ಕತಾರಕ್ಕೆ ಪೋಡು ಅಟೊಂದು ಮಾಸ್ಟರ್ ಪಾತ್ರ ಮಾಡ್ತಿದ್ದೆ ಮಸ್ತ್ ನಾಟಕ ಅಂಚ ಏಕಾಂಕ ನಾಟಕಗಳು ಸ್ವಲ್ಪ ಬಲೆ ತೆಲಿಪಾಲೆ ಐಟ್ ಎಂಕ್ಲೆಗೆ ಪ್ರಥಮ ಬಹುಮಾನ ಬರ್ತಾನೆ ಅಂಚ ನಾಟಕದ ಒಂದು 4 ಹೆಜ್ಜೆ ನಡತದೆ ಐಟ್ ಸಮಾಧಾನ ತೆಗೆದಿನ ಪನ್ನ ಸಂತೋಷ ಹೋಟೆಲ್ ವ್ಯಾಪಾರ ಇತ್ತು ನಡೆದಾಗ ಮತ್ತೆ ನಾಟಕ ಎನ್ನ ಉದ್ಯಮಗೂ ಉಪದ್ರ ಮಾಡ್ತಾನೆ ಅಂಚ ನಾಟಕಗಳನ್ನ ಪೂರ್ಣ ಪ್ರಮಾಣಗಳು ಹೆಂಗೆ ಪಾತ್ರ ಮಲ್ಪರಲ್ಲ ಹೋಟೆಲ್ ಹಿಡ್ದಾತ್ರ ಆ ಒಂದು ಜನ ಕಾತೊಂಜಿ ಎನ್ನ ಅಣ್ಣಾಗಿ ಸಮಾಧಾನ ಜನಕ್ಕೆ ಮಾತು ಪೋಪಿನ ಯಕ್ಷಗಾನದ ಬಗ್ಗೆ ಭಾರಿ ಪೂರ್ವಡೆ ಒಲುಮೆ ಎಂಕ್ ಬಾರಿ ಪೆರ್ಮೇಡ ಪನ್ಮಣ್ಣಗೆ ಸಿದ್ಧಕಟ್ಟೆ ವಿಶ್ವನಾಥ್ ಶೆಟ್ರಲ್ಲ ಎಂಕುಲ್ಲ ಒಂಜಿ ಕೂಗಳೆತದ ಅಂತರಡು ಇಲ್ಲು ಉಪ್ಪುನೆ ಎಂಕಲ್ಲ ಅಂಚೆ ಎಂಕಲ್ಲ ಊರ್ದ ಮಣ್ಣದ ಪರಿಣಾಮವು ಸಿದ್ಧಕಟ್ಟೆ ವಿಶ್ವನಾಥ್ ಶೆಟ್ರಿ ಸಿದ್ಧಕಟ್ಟೆ ಚೆನ್ನಪ್ಪ ಶೆಟ್ರಿ ಮಾತ ಎಂಗ್ಲೆ ಬಾರಿ ಕೈತಲ್ದಕ್ಕಳು ಅಂಚೆ ಅಕ್ಕಲೇನು ಎಲ್ಲಿಡ್ದು ತೂದು ಯಕ್ಷಗಾನ ಮಿತ್ತು ಎಂಕಲ ಅಮ್ಮಗ ಭಾರಿ ಪ್ರೀತಿ ಅಂಚ ಯಕ್ಷಗಾನದ ಆಕರ್ಷಣೆ ಬರ್ತಾನೆ ಬೊಕ್ಕ ಆಸೆ ಎಂಕ್ ತಾಳಮದ್ರಡು ಪಾತ್ರಡು ಯಕ್ಷಗಾನಡು ಮಲ್ಪೋಡು ಭಾರಿ ಮಲ್ಲ ಬದಲಾವಣೆ ಕೊರ್ನಿ ಬಂಟರ ಸಂಘ ಮುಂಬೈ ಐಕಡ ಹರೀಶ್ ಶೆಟ್ರಿ ಬಂಟರ ಸಂಘಕ್ಕೆ ಪರಿಚಯ ಮಾಡ್ತೀರಿ ಭಾರಿ ಮಲ್ಲ ವೇದಿಕೆ ತಿಕ್ಕಂಡು ಭಾರಿ ಮಲ್ಲ ಅವಕಾಶ ತಿಕ್ಕಂಡು ಬಂಟೆರ್ ಮಾತ ಭಾರಿ ಪ್ರೀತಿಡು ಎಂಕ್ ಸಹಾಯ ಮಲ್ತೇರು ಸಹಕಾರ ಮಲ್ತೇರು ಎನ್ನ ಈ ಪಾತ್ರದ ಕಲೆಕ್ ವಿಶೇಷವಾದಂಚಿನ ಮೆಚ್ಚುಗೆದ ಒಲವು ಕೊರಿಯರು ಅವು ಬುಲೆಪಾಣ್ಯನ ಬಂಟರ ಸಂಘದ ರಾಧಾಬಾಯಿ ತಿಮ್ಮಪ್ಪಂಡಾರಿ ಸಭಾಗೃಹದ ಮಲ್ಲ ಮಲ್ಲ ಕಾರ್ಯಕ್ರಮಗಳು ಭಾಗ್ಯಾಪನ ಐನ ಸುಧಾರ್ತುಕೊನ ಪ್ರಜನ ಅವಕಾಶ ತಿಕ್ಕಂಡು ಅವ್ರು ಯಾನು ಬುಲೆ ಇವನು ಶ್ರೀ ಮಹಾವಿಷ್ಣು ಬಂಟ ಯಕ್ಷಕಲಾ ವೇದಿಕೆ ಪನ್ಪನ ಯಕ್ಷಗಾನ ತಂಡ ಬಂಟರ ಸಂಘಡು ಯಾನೆ ಕರ್ನೆ ವಿಶ್ವನಾಥ್ ಶೆಟ್ರನ ಕಾಲೊಡ್ದು ದುಂಬು ಶಂಕರ್ ಶೆಟ್ರಿ ಶಂಕರ್ ಶೆಟ್ಟಿ ಅಧ್ಯಕ್ಷ ಅಪ್ಪನಾಗ ಯಾನ ಸಾಹಿತ್ಯ ಮುಖ ಸಾಂಸ್ಕೃತಿಕ ವಿಭಾಗದ ಕಾರ್ಯಾಧ್ಯಕ್ಷ ಅಪ್ಪಗ ಎಂಕೊಂದು ಯೋಚನೆ ಬರ್ತಾನೆ ಎಂಕುಲೆ ಈ ಕಾರ್ಯಕಾರಿ ಸಮಿತಿಗೂ ದಾ ಯಕ್ಷಗಾನ ಮಲ್ಪರೆ ಬಲ್ಲಿ ಅಜಕಾರು ಬಾಲಕೃಷ್ಣ ಶೆಟ್ರಿ ಗುರುಕುಲ ಅದು ಬರ್ತಾರೆ ಎ ಶಂಕರ್ ಶೆಟ್ಟಿ ಸಂಪೂರ್ಣ ಸಹಕಾರ ಕೊರಿಯರು ಪ್ರಥಮವಾದ ಕಟೀಲ್ದ ಕಾರ್ಯಕ್ರಮ ಮೂಲ ಅನಗ ಹಸ್ರಣ್ಣರು ಬತ್ತಿತ್ತೇರು ಅರಡ ಗಂಧ ಪ್ರಸಾದಕ್ಕೆ ತೊಂಡ ಅವು ಅಭಯದ ಗಂಧ ಶ್ರೀದೇವಿ ಮಹಾತ್ಮೆಯ ಪನ್ಮ ಪೌರಾಣಿಕ ಯಕ್ಷಗಾನನು ಎಂಕುಲು ಸುಮಾರು 1.5 ತಿಂಗಳು ರಿಹರ್ಸಲ್ ಮಾಡ್ತದ್ದು ಬಾರಿ ಯಶಸ್ವಿ ಪ್ರದರ್ಶನ ಯಾನ ಇಟ್ಟು ವಿಷ್ಣುನ ಪಾತ್ರ ಮಲ್ತೆ ಇಡ್ಬೇಕು ಪ್ರತಿ ವರ್ಷ ಯಕ್ಷಗಾನೋಡು ಒಂಜಿ ಪಾತ್ರ ಮಲ್ಪುನಿ ತುಳು ಕನ್ನಡೋಡು ಮಾತಾಡ್ಲಿಕ್ಕಂತಂದ್ರೆ ಒಂದು ಹವ್ಯಾಸಿ ಯಕ್ಷಗಾನದ ಕಲಾವಿದೆಯ ಪನ್ಮನ ಒಂದು ಸಮಾಧಾನ ಮುಖ ಎಂಕುಲು ತಾಳಮದ್ದೆಳ್ಳಿ ಒಂಜಿ ಎಲ್ಲಿಯ ಸರ್ಪಾಸ್ತ್ರ ಮಲ್ಪುನು ಒಂಜಿ ರಡ್ಡು ಪದ್ಯ ಪಾತ್ರನು ಅಂಚ ಅವು ಒಂಜಿ ತೊದಲು ನೋಡಿ ಖಂಡಿತ ತಾಳಮದ್ದೆಲ್ಲಾಡೆ ತೊದಲು ನೋಡಿ ಐಟ್ ಆತ್ಮಲ್ಲ
ಪಾತ್ರದ ಚಾಕಚಕ್ಯತೆಲ್ಲ ಇಜ್ಜಿ ಅಂಡ ಒಲವು ಉಂಡು ದುಂಬುಗು ಮಲ್ಕೊಡ್ಕನ್ನ ಆಕಾಂಕ್ಷೆ ಉಂಡು. ಬಂಟರ ಸಂಘ ಎಂಕ್ ಮಾತ್ರ ಸಂಘ ಐದು ದುಂಬು ನಿರೂಪಣಾ ವಿಭಾಗಡು ಯಾನ ಎಂಚ ಮಿತ್ತು ಬತ್ತೆ ಒಂಜಿ ಹೆಜ್ಜೆದಿಯ ಪನ್ಪುನೆಕ್ ಪ್ರಥಮ ಪೆಜ್ಜೆ ಊರಿನಿ ರಾತ್ರಿ ನಾಟಕದ ವೇದಿಕೆಗಳು ಕಲಾ ಸಂಗಮ, ಚಾಪರ್ಕ ತಂಡ, ಲಕುಮಿ ತಂಡ ಅಪ್ಪ ಬೊಂಬೈ ಬರೊಂದಿತ್ತಂಡ ಅಪ್ಪಗ ಸಂಘಟಕರಿಗೆ ಎನ್ನ ಪರಿಚಯ ಅಂಡು ರಾತ್ರಿ ಆ ಒಂಜಿ ಸುವರ್ಣ ಯುಗ ಇತ್ತನೆ ನಾಟಕ ಯಕ್ಷಗಾನವು ರಾತ್ರಿ 1:30 ಗಂಟೆಗೆ ನಾಟಕ ಶುರುವಾಗುದು. ಮೂಲ ಒಂಜಿ ತಂಡ ಬತ್ತಂಡ 40 ದಿನ 40 ಪ್ರಯೋಗ 50 ಪ್ರಯೋಗ ಮಲ್ಪರು ಸಾಮಾನ್ಯ ಇತ್ತಂಡ ಅಪ್ಪಗ 1:30 ಗಂಟೆ ಮಾಟುಂಗ ವಿಶ್ವೇಶ್ವರಯ್ಯ ಸಭಾಗೃಹಡು ನಾಟಕ ಅನಗ ಮೂಲ ಸಾಮಾನ್ಯ ಪ್ರೇಕ್ಷಕರು ಶೇಕಡ ಸ್ವಲ್ಪ ಹೋಟೆಲ್ ಬಂದಾಗ ಒಣಸ್ ಮಾತದೆ ಒಂಚೆ ಮೂಡು ಬರ್ತೀನಿ ಅಕ್ಲಿಗೆ ಸಭಾ ಕಾರ್ಯಕ್ರಮ ಶುರುವಾಗ್ಬಿಟ್ಟಿಗೆ ಅಗಳು ವಿಜಿಲ್ ಪಾಡುವಿರತ್ತಂದ ಬೊಬ್ಬೆ ಪಾಡಿಸ್ಬೇಕು ಯಾವಿಯ ಕುಂತಾವಿಯ ಅಪ್ಪಗ ಒಂಜಿ ನಿರೂಪಣೆಗೆ ಒಂಜಿ ಬೇತನೆ ಶೈಲಿ ಬೋಡಿತ್ತಂಡೆ ಅಕ್ಲಿಗೆ ಬೋಡ್ತ ಲೆಕ್ಕ ನಿರೂಪಣೆ ಮಾಡ್ಕೊಡಿತ್ತಂಡೆ ಅಪ್ಪ ಒಂಜಿ ಎಲ್ಲಿಯ ಕಾಮಿಡಿ ಬರೋಡು ఒక ಸುರೂಕು ಪ್ರೇಕ್ಷಕರನ್ನು ನಮ್ಮ ಪತ್ತದಿವು ಐದು ಬೊಕ್ಕ ನಮ್ಮ ಪಾತೆರೋಡು ಅಂಚ ಐಕೋಸ್ಕರ ಯಾನು ತಯಾರಿತ್ತೆ ಹೆಚ್ಚಿನ ರಾತ್ರಿದ ನಾಟಕದ ಸಭಾ ಕಾರ್ಯಕ್ರಮ ಪುಂಡ ಯಾನು ನಿರೂಪಣೆ ಮಾಡ್ತಂದಂಡ ಮತ್ತೆ ಪ್ರೇಕ್ಷಕ ಈರು ಪಾತಿರ್ಲಿ ಬಿನ್ನೇರು ಪಾತ್ರನ ಮಡಿಚಿ ಅಡೆಮುಟ್ಟೆ ಇತ್ತ ನಾವು ಅಂಚ ಮುಂದುವರಿ ಒಂದಿತ್ತು ಬೊಕ್ಕ ಹೆಮ್ಮೆ ಅಪಣೆಕ್ ಯಾನು ಕಲಾ ಸಂಗಮ ಕೂಡ್ಲ ತಂಡದ ವಿಜಯ್ ಕುಮಾರ್ ಶೆಟ್ಟಿನೊಟ್ಟಿಗೂ ಅಕಲ್ನ ಊರ್ದ ತಂಡದೊಟ್ಟಿಗೂ ಮುಂಬೈಡ್ ನಟನೆ ಮಾಡಿದೆ. ಚಾಪರ್ಕ ತಂಡದ ರಡ್ಡು ಪ್ರಯೋಗಗಳು ಚಾಪರ್ಕ ನಾಟಕಗಳು ಬೊಕ್ಕೊಂಜಿ ನಾಟಕಗಳು ಈರ್ದೂರ ನಾಟಕಗಳು ನಾನು ನಟನೆ ಮಾಡಿದೆ. ಐಕೆ ಕಾಪಿ ಕಾಡ ಅವಕಾಶ ಕೊರಿಯರು ವಿಜಯ್ ಕುಮಾರ್ ಶೆಟ್ರಿ ಕಾಪಿ ಕಾಡ್ರಿ ఒక ಬೇತೆ ನಾಟಕ ತಂಡದ ಕಲ್ನ ನಿರೂಪಣೆ ಮಾಡ್ತದೆ ಅಂಚ ಒಂಜೊಂಜಿ ಹೆಜ್ಜೆ ನಿರೂಪಣಾ ವಿಭಾಗ ಮಿತ್ತು ಬರ್ತದೆ. ಬೊಂಬೆಡೊಂದು ವಿಶೇಷತೆ ಉಂಟು ಮೂಲು ನಿರೂಪಣೆಗೆ ಕವರ್ಗೆ ತೊಂದರೆ ಹೆಚ್ಚಿ ಒಂದು ಒಂಜಿ ಕಲಾ ಸೇವೆ ಎಂದು ಪರಿಗಣಿಸೋದು ಎಂಕ್ಲೇನ ಸಮಾಧಾನ ಅಕಲೊಟ್ಟಿಗೆ ಎಂಕುಲು ಇತ್ತ ಒಂಜಿ ಮದುವೆದ 25 ವರ್ಷ ನನ್ನ ಕಾರ್ಯಕ್ರಮ ದೀಪುಂದಂಡ ಅತನ ಒಂಜಿ ಷಟ್ಶಬ್ದಿ ಪೂರ್ತಿ ಕಾರ್ಯಕ್ರಮ ಮಲ್ಪೊಂದಿತ್ತಂಡ ಅತನ ಸುವರ್ಣ ಮಹೋತ್ಸವ ಮಲ್ಪೊಂದಿತ್ತಂಡ ಅಂಚನ ಮಲ್ಲ ಕಾರ್ಯಕ್ರಮ ಮಲ್ಪ ಇತ್ತಂದಂಡ ಎಂಕುಲು ಆ ತಂಡದೊಟ್ಟಿಗೆ ಸೇರೊಂದು ಎಂಚಾಯಿನ ವೈಭವಡು ಮಲ್ಪೊಲಿ ಅತನ 4 ಜನ ತೂಪು ಲೇಖ ಒಂಜಿ ಜನಮಾನಸ ನೆನಪು ದೀಪು ಲೇಖ ಎಂಚ ಮಲ್ಪೊಲಿ ಪನ್ನ ನಮಗೆ ಯೋಚನೆ ಮಲ್ಪುಂಡು ಅರೆ ಪ್ರೀತಿಡು ಆ ಕಾರ್ಯಕ್ರಮದ ನಿರೂಪಣೆ ಮಲ್ಪುಂಡು. ಜನ ಒಪ್ಪುದೇರು, ಜನ ಮೆಚ್ಚುಗೆ ಕೊಡ್ತೇರು ಏಪ ಮುಟ್ಟ ನಮ್ಮ ಪ್ರೇಕ್ಷಕರನ ಪ್ರೀತಿಗೆ ನಮ್ಮ ಪಾತ್ರರಾಪ ಅಕಲೊಟ್ಟಿಗೂ ನಮ್ಮ ನಡತದ ವೇದಿಕೆ ಪೋಪ ಆನಿ ಮುಟ್ಟ ನಿರೂಪಕಗ ಒಂದು ಜಾಗ ಒಪ್ಪುಂಡು ಹೊರ ಆಯ ನಿರಾಕರಿಸ ನಂಡ ಬೊಕ್ಕ ನಮ್ಮ ಪೋನಗ ನಂಗೆ ಒಂದು ಎಲ್ಲ ನಡುಕ ಬರ್ಪುಂಡ ಇಟ್ಟು ಎನ್ನ ಪಾತ್ರ ಒಪ್ಪುವ ರಾಜ್ಯ ಐಕಾತ್ರ ಸಹ್ಯವಾಯಿನಂಚಿನ ಪಾತ್ರ ಉಂಟು, ಜನಕ್ಕೂ ಮೆಚ್ಚುನಂಚಿನ ಪಾತ್ರ ಉಂಟು, ನೀತಿಯುಕ್ತ ಪಾತ್ರ ಉಂಟು, ಕೇಂದ್ರ ಇಂಪಾಪನಂಚಿನ ಕರ್ಣಾನಂದ ಪಾತ್ರವನ್ನು ಪಾತ್ರರು ಜನಕ್ಲೆಗೆ ಪ್ರೀತಿ ವಿಶ್ವಾಸದೊಟ್ಟಿಗೂ ಒಂಜಿ ಸ್ವರ ಮಾಧುರ್ಯದೊಟ್ಟಿಗೂ ಪೋಡು ಒಟ್ಟು ಕಾರ್ಯಕ್ರಮದ ಉದ್ದಗಳನ್ನು ಮೀರಂದೆ ಅವ್ಯಾಚ್ಯ ಶಬ್ದ ಪ್ರಯೋಗ ಮಲ್ಪಂದೆ ಜನಕ್ಲೆಗೆ ಬೋಡ್ತನೇನು ಏಪಮುಟ್ಟ ನಮ್ಮಕ್ಕ ಕೊರಿಯರೆ ಹಾಕೊಂಡು ಇತಿಮಿತಿತ ಲಕ್ಷ್ಮಣ ರೇಖೆಯನ್ನು ದಾಟಂದೆ ನಡಪರ ಹಾಕೊಂಡು ಆನಿ ಮುಟ್ಟ ನಿರೂಪಕ್ಕೆ ಗೆದ್ದುವೇ ಆ ಸೂತ್ರದಡಿಟ್ಟು ಯಾನು ಪಾತಿರ್ದೀನಿ ಪಾತ್ರನ ಪ್ರಯತ್ನ ಮಾಡ್ಕೊಂಡು ವಿಶೇಷವಾದ ಯಾನು ಪೋಡದು ಒಂಜಿ ಕ್ಷಣ ವಿದ್ಯಾಮಾತೆ ವೀಣಾ ಪಾಣಿನಿ ಶೃಂಗೇರಿ ಪುರವಾಸಿನಿ ಶಾರದಾ ಮಾತೆಗೆ ಕೈ ಜೋಡಿ ಅದು ಉಳ್ಳಾಡಿ ಪ್ರಾರ್ಥನೆ ಮಾಡ್ಕೊಂಡು ಅಪ್ಪೆ ಈ ಕಾಪೋಡು ಇನ್ನು ಮುಟ್ಟಲ್ಲ ಆಲೆ ಕಾಪದನು ನನ್ನದು ಮೂಲ ಆಲೆ ಕಾಪುಂಡು ಪ್ರೇಕ್ಷಕ ದೇವೇರ್ನ ಆಶೀರ್ವಾದದ ಸೇಸೆ ಎನ್ನ ಮಿತಿ ಏಪ್ಪ ಮುಟ್ಟ ಉಪ್ಪುಂಡು ಅಪ್ಪ ಮುಟ್ಟ ಈ ಪ್ರವೃತ್ತಿ ಎನ್ನೊಟ್ಟಿಗೆ ಉಪ್ಪುಂಡು ಅಶೋಕ್ ಪಕ್ಕಳನೊಟ್ಟಿಗೂ ನಿರೂಪಣೆ ಉಪ್ಪುಂಡು ಎಂಗನೋರಿ ಗೆಳೆಯೊಳ್ಳೆ ಬಣ್ಸಂಗುಡು ಬಾರಿ ಉನ್ನತ ಸ್ಥಾನಮಾನ ಮುಂಕೂರು ರತ್ನಾಕರ್ ಶೆಟ್ಟಿ ಆರು ಏಪಲ ಎಂದ ಪಂಡ್ರೆ ಉಂಟು ಪಕ್ಕಳ ಈರೊಂಜಿ ಕೆಲಸ ಮಲ್ಪುಡಿ ಅನ್ನೋ ಸಂಪೂರ್ಣ ಸಹಕಾರ ಉಂಟು ಲೆಕ್ಕ ಅಂಚನೆಗೆಲ್ಲ ಗೆಳೆಯ ರವೀಂದ್ರ ಭಂಡಾರಿ ಉಳ್ಳೆ ಆರ್ಲಂಚಿನ ಏಪಲ ಬೆರಿಗೊಟ್ಟು ಪಕ್ಕಡೆ ಪೊಸತ್ ಮಲ್ಪನೆಕ್ ಎನ್ನ ಏಪಲ ನಿಕುಲೊಟ್ಟಿಗೆ ಆನುಲ್ಲ ಈ ಸಮಯಡು ಎಂಕಲೆ ಒಂಜಿ ಇಲ್ಯ ಒಂಜಿ ಉಲ್ಲಾಸದ ಕಿಡಿ ಆಗ್ಲಿ ಮೂಲು ಶಿವದೂತ ಗುಳಿಗೆ ನಾಟಕ ಬೊಂಬೈಗೆ ಬರ್ತಾನೆ ಅಪ್ಪಗ ಎಂಕಲ ಗೆಳೆಯ ನವೀನ್ ಶೆಟ್ಟಿನ ಬಳಿಕೆ ಒಂಜಿ ಪ್ರಯೋಗ ಬಂಟ್ರ ಸಂಗುಡು ಮಲ್ಪೊಂದು ಒತ್ತೊಂಡೇರು ಎಂಡಕ್ಕೆ ಎಂಡೇರು
ಅಕ್ಕಡೆ ಒಟ್ಟಿಗೆ ಮಲ್ಪದ ನಾನು ಎಂಡ ಸರ್ವತಾ ಇಷ್ಟ ಇದ್ದಂದು ನಂಚಿನ ಒಂಜಿ ಕಜ್ಜ ಪನ್ನಾಗ నేను ವಯಸ್ಸೊಂದು ನಾಟಕ ಮಲ್ಪನು ಸಿನಿಮಾ ಮಲ್ಪನು ಎಂಕ ಆಪುಜಿ ಅವಾಗ ಆಗುಂಡೆ ಮಲ್ಪಗ ಇಂಚೆನ ಯೋಚನೆ ಮಾಡ್ತಂದು ಪನ್ನಾಗ ಎಂಕೊಂಜಿ ಮಂಡೆ ಪೋನು ಕರ್ನೂರು ಮೋಹನ್ ರೈಕುಲು ಭಾರಿ ವರ್ಷಗಳು ಸಂಘಟನೆ ಒಂಜಿ ಅಸಾಮಾನ್ಯ ಸೇವೆ ಮಾಡ್ತಾರೆ ಕಲಾ ಸಾರಥಿ ಪನ್ನ ಬಿರುದು ಕರೆದಿದ್ದಾರೆ ಆರ್ನ ವೈಯಕ್ತಿಕ ಕಾರಣಕ್ಕೋಸ್ಕರ ಕರಿನ ಒಂಜಿ ಮೂಜಿನಾಲು ವರ್ಷೋಲೆಡೆ ಒಂಜಿ ಚೂರು ಐದು ಬರಿಕ್ ಪೋದಿತ್ತೆ ಅವಾಗ ಎಂಕ್ ಮನಸ್ಸಲ್ಲಿ ದಾಯ ಇಂಚ ಮಲ್ಪರೆ ಬರಲಿ ಯಾನು ನವೀಂಡ ಏನ ಗೆಳೆಯ ಒಪ್ಪಿಗೆ ಎತ್ತೊಂದೇನೆ ಕರ್ನೂರು ಮೋಹನ್ ರೈಕಳ್ಳ ಪಂಡೆ ನಮ್ಮ ಒಟ್ಟಿಗೂ ಈ ಡ್ರಾಮನ ಶಿವದೂತ ಗುಳಿಗೆನೆ ಮನುಷ್ಯಗಳು ಮಲ್ಪುಗ ಒಟ್ಟುಡು ಆ ಪ್ರಯೋಗದಾನಿ ಒಂದು ಹೊಸ ಸಂಘವು ನಮ್ಮ ನಾಂದಿ ಪಾಡ್ದ ಎಂಚಿನ ಪುದರ್ನಾಡಿಯ 3 ಜನ ಸೇರಿ ನಿರ್ಧಾರ ರಂಗನಾಯಕನ ಪುದರ್ಲ ಎಂಗಳೊಟ್ಟಿಗೆ ಬರಡು ಪಣ್ಣದು ರಂಗಭೂಮಿಗಳ ವಿಶೇಷವಾದ ನೆಂಚಿನ ಒಂಜಿ ನ್ಯಾಯ ಸಂದಡು ಎಂದು ಪಣ್ಣದು ಐತ ಮರ್ಯಾದೆಲ್ಲ ಒರಿಪರೆ 3 ಜನ ಸೇರಿದು ತ್ರಿರಂಗ ಸಂಗಮ ಪನ್ಪನ ಒಂಜಿ ಕಲಾ ಸಂಸ್ಥೆದ ಉದೀಪನವು ಯೋಚನೆ ಮಾಡ್ತಾರೆ ಎನ್ನದ ಲೆಕ್ಕನೆ ಶಿವದೂತ ಗುಳಿಗೆ ತುಳುನಾಡದ ತುಳು ರಂಗಭೂಮಿಡು ಎಂಚ ಸಾರ್ವತ್ರಿಕ ದಾಖಲೆದಂಚಿ ಪೋಂದಿತ್ತನು ಅಂಚ ಎಂಕಲೆಗಳ ಒಂಜಿ ಪೂರ್ಣ ಪ್ರಮಾಣದ ಆಶೀರ್ವಾದ ದೈವದಳ ತಿಕ್ಕಳು ಆನಿ ತ್ರಿರಂಗ ಸಂಗಮ ಈ ಮಹಾನಗರದ ಅತಿರಥ ಮಹಾರಥರ್ನ ಅಮೃತ ಹಸ್ತೋಡು ಲೋಕಾರ್ಪಣೆ ಬಾರಿ ಮಲ್ಲ ಎಂಗ್ಲೆಗೆ ನಾಟಕಗಳ ಪ್ರೀತಿ ವಿಶ್ವಾಸ ಬರ್ತನೆ ದಿಂಗಿದ್ದ ಸಭಾಗೃಹಗಳು ನಾಟಕದ ಪ್ರಯೋಗ ಒಟ್ಟುಡು 1000 ಜನಕ್ಕೆ ತ್ರಿರಂಗ ಸಂಗಮ ಪಂತ ಒಂದು ಕಲಾ ಸಂಸ್ಥೆ ಉದೀಪನ ಪಂಡು ಗೊತ್ತಾಗುತ್ತೆ ನೆತ್ತ ಉದ್ದೇಶ ಈತೆ ತುಳುನಾಡದ ಕಟ್ಟುಕಟ್ಟಳೆಯನ್ನು ಉಳಿಪೋಡು ತುಳುನಾಡದ ಸಂಸ್ಕೃತಿ ಸಂಪ್ರದಾಯಗಳಿಗೆ ವಿಶೇಷ ಒಲವು ಕೊರೋಡು ಆಯ್ತಾ ವೇಗವನ್ನು ಹೆಚ್ಚಿಸೋಡು ಮರತ್ತು ಪೋಪುನಂಚಿನಂಚಿನ ಕಜ್ಜೊಲೆಗೆ ಮಾತ್ರ ನಮ್ಮ ನೆನಪುಟ್ಟವಳು ಯುವ ಶಕ್ತಿಲೆಗೆ ತುಳು ಭಾಷೆದ ಮೊಕೆ ಕನವಡು ಒಂದು ಕಲ್ಪನೆ ಒಂದು ಯಕ್ಷಗಾನಗೆ ನಮ್ಮ ಪ್ರೋತ್ಸಾಹ ಕೊರ್ಪುನು ನಾಟಕಕ್ಕೆ ಪ್ರೋತ್ಸಾಹ ಕೊಡ್ತೀನಿ ಖಾಲಿ ಮೂಲಭೂತ ಸಂಘಟನೆ ಮತ್ತು ತಾಳಮದ್ದಲೆ ಮಲ್ಪುನು ಯಕ್ಷಗಾನ ಮಲ್ಪುನು ನಾಟಕ ಒಬ್ಬವನು ಮಾತ್ರ ತುಳು ಭಾಷೆದ ಒರಿಪುನವಳು ತುಳು ಭಾಷೆಯನ್ನು ಬೊಲೆಪವನವಳು ತ್ರಿರಂಗ ಸಂಗಮದ್ದು ಸಹಕಾರ ಅವಳು ನಿಶ್ಚಯ ಮಲ್ಪುಂಡು ಆಯ್ಕೆ ಹೊಸ ಸ್ವರೂಪ ಕೊರಿಯ ಮದ್ಮೆ ಮಲ್ಪನವಳು ನಮ್ಮ ತುಳುನಾಡದ ದಾದ ಕಟ್ಟುಕಟ್ಟಳೆ ಎತ್ತನೆ ಅಂಚೆನೆ ಆಪನವಳು ಎಂಕ್ಲೆಗೆ ತಿರಿಲೆಕ್ಕ ಮಲ್ಪನ ಪ್ರಯತ್ನ ಮಾಡ್ತಾರೆ ಒಟ್ಟುಡು ಒಂಜಿ ಪ್ರಥಮ ಪ್ರಯೋಗವಾದ ಒಂಜಿ ತಾಳಮದ್ದಲೆ ತರ್ಪಾಯ ಅವಳು ತೆಂಕು ಬೊಕ್ಕ ಬಡಗುದ ಒಂಜಿ ಸೇರ್ಪಡೆ ಜನಸಾಲೆ ಬರ್ತೇವೆ ಬಡಗುಡ್ದು ಹಿಮ್ಮೇಳ ಆಡ್ದಂಡ ತೆಂಕುದ ನಮ್ಮ ನಮ್ಮ ಮುಮ್ಮೇಳ ಇರ್ತೇನೆ ಅಂಚ ತೆಂಕು ಬಡಗುದ ಸಮಾಗಮದೊಟ್ಟು ಒಂದು ಅದ್ಭುತವಾಯಿನಂಚಿನ ತಾಳಮದ್ದಲೆ 10 ದಿನೊಟ್ಟು ಈ ಮಹಾನಗರದ ಬೇತೆ ಕಡೆಗಳಲ್ಲಿ ಯಶಸ್ವಿಯಾದ ಪ್ರದರ್ಶನ ಐದು ಪಕ್ಕ ಇತ್ತೆ ಚಲನಚಿತ್ರ ನಡುತ್ತೊಂದು ನನ್ನದು ಮೂಗು ಎಂಗಳ ಹೊಸತ್ತು ಯೋಚನೆ ಉಂಟು ವಿಶೇಷವಾದ ಯಕ್ಷಧ್ರುವ ಪಟ್ಲ ಸತೀಶ್ ಶೆಟ್ನ ಸಾರಥ್ಯದ ಪಾವಂಜೆ ಮೇಳ 13 ಪ್ರಯೋಗಕ್ಕೋಸ್ಕರ ಅಕ್ಟೋಬರ್ ಬರೋದು ಪೂರಾ ಪ್ರಯೋಗಲ ಬೊಂಬಾಯಿಡ್ ಆಪನೆಗೆ ಬುಕ್ಕಿಂಗ್ ಆತನೆ ಆ ತತ್ತಂದೆ ಹೊಸತ್ ಯೋಚನೆ ಉಂಟು ಒಂಜಿ ಸೂರ್ಯೋದಯದ ಕಾಂಡೆ ಮುಂಬೈ ಮಹಾನಗರದ ರಡ್ ದಿನಪತ್ರಿಕೆಗಳು ಮಾತ್ರ ಪತ್ರಿಕೆಲೆಡ್ ಬೊಕ್ಕ ನಮ್ಮ ಕುಡ್ಲ ಪತ್ರಿಕೆ ಅದರ ಬಗ್ಗೆ ಕೊರ್ಪಣೆ ಈ ಹೊಸ ಯೋಚನೆ ಉಂಟು ಅವಳ ಕಾರ್ಯರೂಪ ಬರ್ಪುಂಡು ಒಟ್ಟು ತ್ರಿರಂಗ ಸಂಗಮಡು ಕರ್ನೂರು ಮೋಹನ್ ರೈಕುಲು ನವೀನ್ ಶೆಟ್ಟಿನ ಬಳಿಕೆ ಬೊಕ್ಕ ಯಾನ್ ಅಶೋಕ್ ಮಕ್ಕಳಿಗೆ ಸೇರಿದು ತುಳುನಾಡದ ಕಟ್ಟುಕಟ್ಟಡೆ ತುಳುವಪ್ಪಿನ ಜನ್ಮಭೂಮಿಡ ಆಪನಂಚಿನ ಎಡ್ಡೆ ಕಜ್ಜೋಳು ಈ ಮಹಾನಗರದ ಮಹಾರಥಿಕಲ್ನ ಉಡಳ್ಳು ಒರಿವುಲೆಕಂದ ಕಜ್ಜ ಮಲ್ಪುವ ತುಳುವಪ್ಪೆಗೆ ನ್ಯಾಯ ಕೊರ್ಪುನವಳು ಶ್ರೀರಂಗ ಸಂಗಮ ಬಾರಿ ಮಲ್ಲ ಬೇಲೆ ಮಲ್ಪೋಡು 3 ಜನ ಎಂಕಲ್ನ ಅನುಭವನು ಅತ್ತಂದೆ ಹಿರಿಯಕಲ್ನ ಅನುಭವನು ಮಾತ್ರ ಸೇರಿಸಾದು ಮೂಲು ತುಳುನು ಮೇಳೈಸವ ನಮ್ಮ ಅಪ್ಪೆಗೆ ವಿಶೇಷವಾದ ಸ್ಥಾನಮಾನವನ್ನು ಕಲ್ಪಿಸವ ಆವತ್ತಂದೆ ನಾಟಕದ ಯಕ್ಷಗಾನದ ಕಲಾವಿದರಿಗೆ ಎಂಚಿನ ಪ್ರೋತ್ಸಾಹ ಬೋದು ಐನು ಮಲ್ಪನವಳು ಎಂಕಲ್ನ ಶಕ್ತಿ ಮೀರಿನಂಚಿನ ಕೊಡುಗೆಯನ್ನು ಕೊರ್ಪ ಒಂದು ತ್ರಿರಂಗ ಸಂಗಮದ ಉದ್ದೇಶ ఒక ಎಂಚ ಬುಲೆಂಡ್ ಎಂಚ ಉದಿಪನಾಡ ಪನ್ನ ಇಲ್ಲಿ ಕತೆ